ಅವು ದಾದ ಗೊತ್ತುಂಡೆ, ಅವು ಸೇಮಿಗೆದ ಉಪ್ಮಗೆ ಎನ್ನ ಬಡಿದಿ ಮಲ್ದಿನ. ಸೊಲ್ಮೆಲೆ ತುಳುವೆರೆ, ನಿಕ್ಲೆಗ್ ಮಾತೆರೆಗ್ಲ ಮೋಕೆದ ಎಡ್ಡೆಪ್ಪುಲು. ಸೊ ಉಂದು ಯಾನ್ ಮಿಸ್ಟರ್ ಮಿಸ್ಸಸ್ ತುಳುವ. ಸೊ ವಿಷಯ ಏನ ಪನ್ನಗ? ವಿಷಯದ ಆದ ಪಂಡ ಇನಿ ಯಾನು ಪನ್ಪ, ಏಪಲ ಈರ ಪನ್ಪುನ ಎಂಚಿನ? ಎಂಚಿನ ಎಕ್ಸೈಟ್ಮೆಂಟ್ ಉಲ್ಲರ್, ಏತ್ ಎಕ್ಸೈಟ್ಮೆಂಟ್ ಉಲ್ಲಲ್ ಪನ್ನಗ ನಿಕ್ಲೆ ಗೊತ್ತುಂಡತ್ತೆ ಆಕ್ಚುಲಿ ದಾದ ವಿಷಯ ಅಂದ್. ಗೊತ್ತು ಜಾ ತೂಲೆ, ಬ್ಯಾಕ್ ಪ್ರೀವಿಯಸ್ ವಿಡಿಯೋ ತೂಲೆ, ನಿಕ್ಲೆ ಗೊತ್ತಾಪುಂಡು. ಸೊ ಸೋ ಮಚ್ ಎಕ್ಸೈಟ್ ಆದುಲ್ಲಲು. ಸೊ ಆಕ್ಚುಲಿ ನಿತ್ತ ಟಾಸ್ಕ್ ದಾದ ಪಂಡ, ಎನ್ನ ವಿಶ್ನ ಆರ್ ಫುಲ್ಫಿಲ್ ಮನ್ಪರ. ಬಟ್ ಯಾನ್ ಇರೆಗ್ ಪಂದಿತ್ತೆ ಮುದಿರ, ಒಂಚೂರು ಗೆಸ್ ಮನ್ಪುಲೆ. ದಾದ ಉಂಡು ತಿನ್ನ ನೆನಪಾಗುತ್ತೆ. ಇತ್ತೆ ಎನ್ನ ವಿಶಸ್ ಯಾನ್ ಫಸ್ಟ್ ಪಂತೆ, ನಿನಗೆ ಎಪ್ಪನ ಪಂದಿತ್ತೆ ನೀರೆಗ್. ವಿಶಸ್ ಏನಾದ್ರು ಗೊತ್ತ? ಗೆಸ್ ಮಾಡ್ಬೇಡ. ಒಂಜಿ ಪನ್ನೆ. ಗೆಸ್ಸಿಂಗ್ ಏನಾದ್ರು ಪನ್ನ, ಎನ್ನ ಗೆಸ್ ಕಣ್ಣನಿ ನೀರು ರಪ್ಪರ ಡೋನಸ್ ಮಾಡ್ತದ್ದು, ಬೇಗ ಜಪ್ಪುಲೆ ಆತ. ಹೌದಾ? ಒಂದು ಕ್ಯಾಮರಾ ಎಂಚ ಬತ್ತೊಂಡು. ಅವು ಒಂಜಿ ವಿಶಸ್ ಆದಿಪ್ಪುಂಡ ಪಲ್ಲೆಗೆ. ಬೊಕ ಕಣ್ಣನ ಹೆಲ್ತ್, ಕಣ್ಣನ ಬೇರೆ. ಯಾವ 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 ಅವು ಯಾನ್ ಕೇರ್ ಮನ್ಪೆ. ಅವು ವಿಶಸ್. ಇತ್ತೆ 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 ಅವು ತಿಕ್ಕಿನ ಚಾನ್ಸ್ ಮಾವುಲ ವ್ಯೂವರ್ಸ್ ನ ಎದುರು. ವ್ಯೂವರ್ಸ್ ಹೆಂಗ್ ನೆರವೇರು, ಒರಿಯ ಒರಿಯ ತಿನ್ನೊಂದುಲ್ಲ ಅಂದು. ತಿಂಡೆ ಆಯ್ತದ. ತಿನ್ನು ತಿನ್ನು ತಿನ್ನು. ಹಿಂಗ್ ತಿನ್ನ ಆರೋಗ್ಯ. ಒಂಚೂರು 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 ಅಲ್ಲ, ತಿನ್ಲ. ಸೊ ಇತ್ತೆ ದಾದ ಪಂಡ ಪಲ್ಲೆ ಮುದ್ದು, ಯಾನ್ ಸ್ಲೂ ಕೊರೊಂದುಲ್ಲ, ತನಿರು ಫಸ್ಟ್ ಪಂತ ಬೋಡೊಂದು. ಉಪ್ಮಾದ ರೆಸಿಪಿ ಪನ್ಲ ಮಕ್ಕಳು, ಬಾರಿ ಶೋಕ ಆತನು ಅಂದು. ಅಲ್ವೇ, ಅವು ಎನ್ನ ವಿಷಯ ದಾದ ಪಂಡ, ದಾದಾ? ಎನ್ನ ಏಪದೊಕ್ಕಲ ಯಾನ್ ಆಕ್ಚುಲಿ ಮುರಾಣಿಯವರ ಆಕ್ಚುಲಿ ಇಂಚನೆ ನಮ್ಮ ಮಂತ್ಲಿ ರೇಷನ್, ಮಂತ್ಲಿ ಅಥವಾ ವೀಕ್ಲಿ ರೇಷನ್ ಕಂಡರ ಪೋಪತೆ, ಅದಕ್ಕೆ ಏನಾರ ಪಂತೆ ಐಕರ್ ಪಂಡಿರು ಬೊಡ್ಚಿಂದು. ಸೊ ಒಂದು ದಾದ ಪಂಡ ವಿಶಸ್. ಸೊ what ever ದಾದ ಅಂಡಲ ಆರ್ ಎನ್ನ ಆ ವಿಶಸ್ನ ಫುಲ್ಫಿಲ್ ಮನ್ಪೊಡೆ ಅಟ್ ಎನಿ ಕಂಡೀಷನ್ ಅತೆ. ಏನು ಏನು? ಸೊ ಎಂಕ್ ಆಕ್ಚುಲಿ ಉಂಗ್ರೆ ದಾದ ಬಂದಿತ್ತೆ ಮುದ್ದು? ನಿಕ್ ಜೋ ಜ್ವರ ಬರೋದುಂಡು, ಮರ್ದು ಬೋಡ್ ಬಂದಿತ್ತು ಮೂರನೇ ದಿನ. ಯಾನ್ ಮರ್ದು ಪೂರ ಪೂರ ಇತ್ತೆ ಇತ್ತೆ ವಿಶಸ್ ಫುಲ್. ಮತ್ತೆ ಮೂರನೇ ಬಂದಿದ್ದೀನ ಐದು ಬೊಕ್ಕನಾ? ಆಕ್ಚುಲಿ ದಾದ ಗೊತ್ತುಂಡೆ, ಮುರಣಿ ಪ್ಯಾಸನ್ಸ್ ಯಾನ್ ಮ್ಯಾಗಿ ಬೋರ್ಡ್ ಪಂತ ಜನ ಇರ್ದದ ಪಂಡರು, ಅವು ಬುಡ್ಚಿ, ಎಂಕ್ ಇಷ್ಟ ಹೆಚ್ಚಿ ನಂದಂದು. ಸೊ ಎಂಕಿತ್ತೆ ಬೋಡು ಮ್ಯಾಗಿ. ನಿಕ್ಕಿದೆ ಮ್ಯಾಗಿ ಬೋಡ? ಮ್ಯಾಗಿ ಪಂತೆ ಅಲ್ಲ, ಎಂಕ್ ಮ್ಯಾಗಿ ಈರೆ ಕುಕ್ ಮಂತದ್ದು ಎಂಕಿತ್ತ ಬಾಯಿಗೆ ದಿಯೋಡು. ವಿಷಯ ಗೊತ್ತುಂಡಿತ್ತೆ, ಇತ್ತೆ ಮೂರು ಸರಿಸುಮಾರಾದ 7 ಗಂಟೆ 25 ನಿಮಿಷ ಉಂಟು. 10 ಗಂಟೆ ಆಯ್ತು, 16 ಗಂಟೆ ಆಂಡಲ I am waiting, because last time ಏನು ಪಂದಿತ್ತೇರೆಗ್ ಈ ಪಂಡರ್ ಬೊರ್ಚವೆ, ಹೆಲ್ತ್ ಗೆಡ್ಡೆ ಅತ್ತೊಂದೊಂದು. ಬಟ್ ಯಾನು ಮ್ಯಾಗಿ ತಿನ್ನಂದೆ ನಾಲ್ ಐನು ತಿಂಗೊಲಾಂಡ್ ಎಂಕ್ ಒಂದು ಎನ್ನು ತುಳಾಗೆ ಒಂದು ನೂಡಲ್ಸ್ ಟೈಪ್ ಸೇಮ್ ನೂಡಲ್ಸ್ ಟೈಪ್. ಈರೆ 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 ಕಾಂಪ್ರಮೈಸ್ ಮನ್ಪರ ಬರೋಚ್, ಎಂಕ್ ಮ್ಯಾಗಿ ಬೋಡು, ಅವಲೆ ಈರೆ ಪ್ರಿಪೇರ್ ಮಂತಿನ ಬೋಡು, ಅವತ್ತನ್ ಈರೆ ಎಂಕ್ ತಿನ್ಪವಡು. ಒಡ್ಡೆ ಮುಟ್ಟದನ್ನ ಬುಡದಿ ಮಾರೆ, ಎಂಕು ಮಾರೆ, ಒಂದು ಯಾರು ಬಾಯಿಗೆ ತಿನ್ಪ ತಿನ್ನು ತಿನ್ನು ಬಂದಾಗಲ ಬುಡ್ಚಿ ಬುಡ್ಚಿ ಬನ್ನಿ ಒಂದು ಐತೇನಂದ ಮಾರೆ, ಮ್ಯಾಗಿ ತಿಂದು ಬಂಜಿ ಕಾಲು ಜೀವಡುತ್ತಾ. ವಾ ಮಾತ ಬ್ರಿಲಿಯಂಟ್ ಮಾರೆ ಬುಡದಿ ಯಾರು. ಐಕೆ ಎನ್ಮನ್ಯ ಕೋಡೆ I am so excited because ಅವೇನ ಫೇವ್ರೆಟ್ ಫುಡ್. ಪತ್ತು ಪತ್ತು ಮೂಲ ಕುರ್ನಿ ಐಕ್ಕಿ ಅಂದದ ಒಂದು ಡೌಟ್ ಇದೆ, ಮ್ಯಾಗಿ ದಿಕ್ಕು ನಪ್ಪ ಬಂದಿ ಪೂಜಾ. ಮಲ್ಲೆ ಜಾನ ಸಂದರ್ಭ. ಗೊತ್ತು, ಮ್ಯಾಗಿ ಮಲ್ಪ ರೆಸಿಮ್ ಅನ್ನ ಪೋತು ಕನಾವಡತ್ತ ಮ್ಯಾಗಿ. ನಾನು ಒಂಜಿ ಯಾರು ಟೇಸ್ಟಿ ಮತ್ತು ಕೊಡ್ದಲ್ಲ ಬಂತು, ಅದಕ್ಕೆ ಮ್ಯಾಗಿ ಮತ್ತು ಕೊರಡು ತಿನ್ಪಲ್ಲ ಇನ್ನ ಮ್ಯಾಗಿದ ಬಾರಡು ನೀವು ರೂಪಾಯಿ. ಪ್ಲೀಸ್ ಮುದ, ಅಂಚ ಮನ್ಪರ ಬಲ್ಲಿ, ವೇಸ್ಟ್ ಮನ್ಪರ ಅಲ್ಲಿ ಫುಡ್ ಪೂರ. ವೇಸ್ಟ್ ಈ ಮನ್ಪರ ಬಲ್ಲಿ, ಅಂಜವರ ಮಂತು ಕೊರ್ಪು ಜಾನ. ಚೀಟ್ ಮಂತರ್ ತುಲೆ ಬಕ್ಕಾರು ಊರು ಬಣ್ಣಗೊಂಡು. ಸೊ ಎನ್ನ ಅವರು ಬರೋದು ಮುಗಿನಿತ್ತೆ ಎಡ್ಡೆಡ್ ಹಾಕಿ ಅವರಿಯೋದು. ಸೊ ಕಷಾಯ ಮೇಲೆ ಕದ ಹೆಂಗಿದೆ, ಮ್ಯಾಗಿದೆ ಕಂಪ್ಲೀಟ್ ಮಾಡ್ಬಿಡುತ್ತೆ. ಅಯ್ಯೋ, ಗೋಪುರ ಬರ್ತಾರೆ ಬಣ್ಣ, ಗೋಪುರನು ಇಂಚ ಇಂಚ ಇಂಚ, ಗೋಪುರನು ಕರೆಕ್ಟ್ ಅದಲ್ಲ, ಒಂದು ಆ್ಯಂಗಲ್ ಇಂಚ ಎಪ್ಪುಂಡು, ಇಂಚ ಎಪ್ಪುಂಡು ಅಥವಾ ಇಂಚ ಬತ್ತುಂಡು, ಇಂಚ ಬತ್ತುಂಡು, ನಮ್ಮ ಒಂದು ಕಣ್ಣು ಸತ್ತೋಗಿ ಇಪ್ಪಡು ಇಂಚ ಗೋಪುರ. ಅವಾಗ ವ್ಯೂವರ್ಸ್ ಕರೆಕ್ಟ್ ಎಂಕನೇ ತೋಂದಿಪ್ಪೇರು, ಕಣ್ಣು ಕಣ್ಣು ತೋಂದಿಪ್ಪೇರು, ಕಣ್ಣು ಕಣ್ಣು ದಾಖಲೆ ಇಷ್ಟ ಆದಾಗ ಲೈಕ್ ಪಟ್ಟಣ ಒತ್ತಿವೇರು, ಅದಕ್ಕೆ ಕರೆಕ್ಟ್ ಅದೇ. ಅಂಚ ಓಕೆ. ಸೊ ಈ ತಿಂಗಳು ಮ್ಯಾಗಿ ಹಂಟೆ ಪಿದಾಡೊಂದುಲ್ಲ ಯಾನ್ ಮೇ ಬಿ ಪೋಪು ನಂದು ಜೊತೆ ಏನೇ ಬರಬನ ತೂಲಾಗೆ ಪಿದೆಯಾರು ವಾ ಒಂಜಿ ಅರಂಬು ಪಿದೆಯರು ನೋಡ, ಅರಂಬು ಕಮ್ಮಿ ಆಪುಜಿ. ಎನಿ ಗೈಸ್, ತೋಂದಿಪ್ಪಲೆ. ಸೊ ಎಂಕ್ ಮ್ಯಾಗಿ ಮಲ್ಪುವೆನಾ, ಮ್ಯಾಗಿ ಮಲ್ಪಕ್ಕೆ ಎಂಚಿ ಎಪ್ಪುಂಡ, ಲಾಸ್ಟ್ ವಿಡಿಯೋ ತೋಂದಿಪ್ಪಲೆ. ನಿಕ್ಲೆ ವಿಡಿಯೋ ಇಷ್ಟ ಆದ್ರೆ ಲೈಕ್ ಮಲ್ಪಲೆ ಇತ್ತೆ. ಸೊ ಇತ್ತೆ ಪಿದಾಡಿಯಾ, ಮ್ಯಾಗಿ ವೇಣ ಮಾರೆ. ಎಂಕುಲು ಮ್ಯಾ ಜಾಸ್ತಿ ಸರ್ತಿ ಇಡೆಗೆ ಬರ್ಪುಂಡು, ಶಾಪಿಂಗ್ ದಾಲ ಮನ್ಪರೆ ಇತ್ತುಂಡ ಬಣ್ಣ ಗ್ರೋಸರಿ ಶಾಪಿಂಗ್ ಮನ್ಪರೆ ಇತ್ತುಂಡ ಇಂದ ಶಕ್ಲಾನ್. ಈತು ಫುಲ್ ಮ್ಯಾಗಿ ಉಂಡು ಇಟ್ಟು ಓಪರ್ ಬನ್ಲ ನಿಕೋ ಫ್ಲೇವರ್. ಹಾಂ, ಮೊದಲು ಮ್ಯಾಗಿ ಸೆಲೆಕ್ಟ್ ಮಲ್ಪ ನಂಜಿ 5 ನಿಮಿಷ ನೊಲ್ಲೊಂದು ಮಾರ. ಎಂಕ್ಲೆ ಉಂದೆವು ಇಂಡಿಯಾದನೆ ಎಂಕ್ಲೆ ಬುಡ್ ಬಾಡು ಜಂಕುಲು. ಕಟ್ಟಿಂಗ್ ಶುರು ಆತಂಡು. ಸೊ ಈತ ಬಗ್ಗೆ ಮೂರ್ದಾಂಡು. Take 2 tissue and okay, she showing magic now. Okay, 2 tissue you have to keep like this. Okay okay. ಇವತ್ತಿನ ಮ್ಯಾಜಿಕ್ ಆವೊಂದುಂಡು ಮಿತ್ ಟಿಶ್ಯೂ ಪೇಪರ್ ಇದು ಕವರ್ ಮಾಡ್ತಿದ್ದೆ ಫುಲ್ ಐತ ಪ್ಯಾಕ್ ಮಾಡ್ತಾರೆ. ಓಕೆ, அப்படி பண்ணா ஒர்க் அவுட் ஆகாதுடி. டிஷ்யூ எடுத்துட்டு வா போ. அது ಫಸ್ಟ್ ಟ್ರಯಲ್ ಫ್ಲಾಪ್ ಆಂಡು, ಸೆಕೆಂಡ್ ಟ್ರಯಲ್ ಉಂಡುಗೆ. டெல்லியில் ட்ரை பண்ண இப்போ ட்ரை பண்ணு. அப்படி பண்ணாதே, அப்படி பண்ணாதே குட்டியா. C, wow, we are success. ಇನ್ನಿ success ಆಯಲು. ஆ, தமிழ்லே சொல்லு, நீ உங்க லாங்குவேஜ்லேயே சொல்லு. நீங்க சப்ஸ்கிரைப் பண்ணுங்க இந்த சேனலுக்கு. மிஸ்ஸஸ் மிஸ்டர் துளுவா ಸಬ್ಸ್ಕ್ರೈಬ್ பண்ணுங்க. ಯಾನ್ ಮೊಕ್ಲೆಗ್ ನನ ಒಂಜಿ ಮೂಜ್ ಸಿಂಗಲ್ ದೆತ್ತೊಂದು, ಮೂಜ್ ಸಿಂಗಲ್ ದೆತ್ತೊಂದು ಒಂದು ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂತ ಪನ್ಪುನವೆ ನೆನ್ನ ತುಳುಟು ಪನ್ಪವೆ, ಓಕೆನಾ? Okay, bye. Final final touch. ಎಂಚ ಎಂಚಾಂಡ್ ಸೊ ಬಾ ಬೆಗರ್ನೆ ಎನ್ನ ಕಣನಗ್. ಅಯ್ಯೋ ದೇವರೇ. ಸಿ ಎಮ್ಮಿ ಎಮ್ಮಿ ಆ ರೆಸ್ಟೋರೆಂಟ್ ಅದಕ್ಕೆ ಗೊತ್ತುಂಡ ನೆಕ್ಕೆ ಸೀಕ್ರೆಟ್ ಇಂಗ್ರೀಡಿಯೆಂಟ್ ಮಾಡ್ದೆ. ಆ್ಯಕ್ಚುಲಿ ರೆಡಿ ಆಂಡ್ ನನ್ನ ಎನ್ನ ಕಡನೆ ಫುಲ್ ಗಾರ್ನಿಷ್ ಮಂತದೆ. ಎಂಕ್ ಬಕ್ಕ ಬಾಯಿಗೆ ತಿನ್ಪವೇರು. ಬಾಯಿಗೆ ತಿನ್ನಿಜ್ಜಿ ಮಲ್ತ್ಕೊರೆ ಬಂತೀನಿ. ಎನ್ನ ವಿಶ್, ಎನ್ನ ವಿಶ್ ಅಂಚನೆ ಸೋತಾರೆ ಈತ ಮಂತದ ಯಾನೆ ಕಡೆ ಪಂತೆ ಅಕ್ಲೆ ಸಾಕ್ಷಿ ಮೂಲ ಒಳ್ಳೆರೆ ಎನ್ನ ಜೊತೆ. ವಿಡಿಯೋ ರಿವೈಂಡ್ ಮಾಡ್ತು. ಇತ್ತೆ ಆಂಡ್ ಮ್ಯಾಗಿ ರೆಡಿ ಆಂಡ್. ಮೂಲು ಮ್ಯಾಗಿ ಉಂಡು, ಪ್ಲೇಟ್ ಪಾಡ್ದುಂಡು. ಇದು ಟಾಸ್ಕ್ ಲೆಕ್ಕ ಮ್ಯಾಗಿ ರೆಡಿ ಮಾಡ್ತದ್ದು. ಸ ಇತ್ತೆ ಬಿಡಿದಿ ಕೊರೊಂದುಲ್ಲೆ. ತೀರ್ಪುಗಾರರು ತಮ್ಮ ತಮ್ಮ ಅನಿಸಿಕೆ. ತೀರ್ಪುಗಾರರಿಗೆ ತೀರ್ಪುಗಾರರಿಗೆ ಕೊರೊಂದುಲ್ಲೆ. ಸೊ ಎಂಚ ಆತಂಡು? ಜೆನ್ನಿನ ಅಂತ ನೋಡು, ಜೆನ್ನಿನ ಅಂತ ನೋಡು ಹೆಚ್ಚು. ಜೆನ್ನಿನ ತಂಡ. ಬರ್ತೀರ. ಆಕ್ಚುಲಿ ಮಸ್ತ್ ಶೋಕತ್ ನಿಂಜಿವ ದಾದ ಪಂಡ ಯಾನ್ ಮಂದನ ಶೋಕತ್ ಜಾನ. ಈ ಜಾನಕ್ ದಾದ ಗೊತ್ತು. ನಾನು ಆ್ಯಕ್ಚುಲಿ ನೆಟ್ ಎಗ್ನ ಸುರಕೇನಂತ ಎಗ್ಗಿನ ಬಾಯ್ಲ್ ಮಾಡ್ತದ್ದು ಬೊಕ್ಕ ತಕ್ ತುಂಡು ತುಂಡು ಮತ್ತೆ ಹಾಗೆ ಅಂತೀನಿ. ಶೋಕತ್ ಆಕ್ಚುಲಿ. ತುಂಡು ಮಾಡ್ತು ಹಾಗೆ ಅಂತೀನಿ. ಸಮಯದ ಅಭಾವ ಹೊಡಿತೀನಿ ಹಾರೋಣ ಅದೇ ಎಗ್ ಎಗ್ ಫ್ರೈ ಮಾಡ್ತು. ಬಟ್ ಟೇಸ್ಟ್ ಅಂತೂ ಸೂಪರ್ ಬಾತನ. ಮೇರೆಗೆ ಕ್ಯಾಟ್ರಿಂಗ್ಸ್ ಕುರಲ್ಲಿ ಎನ್ನ ಪ್ರಕಾರ. ಕ್ಯಾಟ್ರಿಂಗ್ಸ್ ಅತ್ತು ಗೂಡಂಗಡಿ. ಗೂಡಂಗಡಿ ಆಮ್ಲೆಟ್ ತೊಟ್ಟು. ಸೊ ಒಂದೇ ಇನ್ನಿದ್ದ ಮೂರನೇ ದಿನ ತಿನ್ಪಲೆ ನಾನು ಒಂಜಿ ಬೈ. ಮೂಜಿ ದಿನ ತಾಂಡು ಹೊರನೆ ಬೊಕ ಎಂಜಿನ ಗಡಿ ಗಡಿ ತಿನ್ಪವರೆ. ಬರ್ರೆ ಮನಸ್ಸಿಗೆ. ಈಗ ಬರ್ರೆ ಮನಸ್ಸಿಜ್ಜಿ. ಏ ಅಮಸ್ಸರನೇ. ಹಾಂ, ಬನ್ ಬನ್ ಹಾಂ. ಆಫ್ಟರ್ ಲಾಂಗ್ ಟೈಮ್ ತಿನ್ನೊಂದಿಲ್ಲ ಅವಲ ಕಣನೆ ಮಂದಿನ ತಿನ್ನೊಂದಿಲ್ಲ. ಎತ್ ಖುಷಿ ನನಗೆ ಗೊತ್ತಿಲ್ಲ ಆ್ಯಕ್ಚುಲಿ. ಆಹಾ, ಬಲೆ ಬಲೆ ಬೀಜ. ಬರ್ಪೇರಿ ತಗೋ ರೆಡಿ ಇಪ್ಪೇರು. ಸೊ ಇನ್ನು ಮುಂದೆ ಡೇ 3 ಚಾಲೆಂಜ್ ಫಿನಿಶ್ ಆನೆ ನಿಕ್. ಸೊ ಡೇ 3 ಚಾಲೆಂಜ್ ಯಾನ್ ವಿನ್ ಆಯಿರು. ಯಾನ್ ವಿನ್ ಆಯ, ನಾನು ಫಿನಿಶ್ ಮಂತೆ ಟಾಸ್ಕ್ನ. ಸೊ ಎಲ್ಲದೊಂದು ಡೇ 4 the ಅವು ಅಲೆಗೆ ಪಿರ ಫರ್ರೆ ನೆಂಕಿತ್ತೆ. ನಾನು ಆಲ್ರೆಡಿ ರೆಡಿ ಮಂತ್ ಆ್ಯಕ್ಚುಲಿ ಪನ್ನೊಂದು ಜನ ಪನ್ನೊಂದು ಆಲ್ ರೆಡಿ ಮಂತ್ ಎನ್ನೊಂದು. ಬಟ್ ಇತ್ತೆ ರಾತ್ರಿ ಅನುಕೂಲ ಎನ್ನೋಡಿತ್ತು ಹೆಂಗೆ ದಾದೆಲ್ಲ ಹೊರಡೊಂದು. ಸೊ ಅಂಚೆ ದಿಪ್ಪನಾಗ ಆಕ್ಚುಲಿ ಒಂದು ದಾದ ಗೊತ್ತು ಆಕ್ಚುಲಿ ಎಡ್ಡೆ. ಮೊದಲು ಯಾವ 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 ಈ ಈ ಪಾತ್ರೆ ಬಿಡ ಕಂಟಿನ್ಯೂ ಪಾತ್ರೆ ಅಂದೆ ಪೋನ. ಸೊ ನಿಂಗೆ ವಿಡಿಯೋ ವಿಡಿಯೋ ಕ್ಲೋಸ್ ಮಂತೊಂದುಲ್ಲ. ಸೊ ಖುಷಿ ಆದಿತ್ತು ನಾವು ವಿಡಿಯೋ ಲೈಕ್ ಕೊಂಚ ಮಲ್ಪಲೆ ಆ್ಯಂಡ್ ಹೊಸದಾದ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಸೊ ಅಂಕ್ಲಿ ಕ್ಲೋಸ್ ಮಂತೊಂದುಲ್ಲ. ಕ್ಲೋಸ್ ಮಂತೊಂದುಲ್ಲ. ಸೊ ಮಾತೆಲ್ಲ ಖುಷಿಯಾದಿಪ್ಪಲೆ, stay happy and stay healthy. ಅಂಚನೆ ತೆಲ್ತೋಂದಿಪ್ಪಲೆ. ತೆಲ್ತೊಂದಿಪ್ಪಲೆ, ಬಾಯ್. ಬಾಯ್.